ತಪ್ಪಲಿಗೆ ಯಾಪಣ್ಣ ಮುತ್ತ ಮಾತ್ರ ಸುಲುಗಾಗ್ತದೆ ಮಕ್ಕಳು ಸ್ವಲ್ಪ ಸ್ವಲ್ಪ ಇದ್ದಾರಾ ಸರಿ ಬರೋದು ಆರೆಂಕ್ ಮುಲ್ಪ ಫೋಟೋ ತೆಪ್ಪುನ ದೆತ್ತೊಂಡೆ ಮಂಡೇರು ಆರಲ್ಲಿ ಮುಂಚೂರು ಬಚ್ಚರೆ ದೆತ್ತೊಂಡೆ ಫಂಡೇರು ಇಡ ಮುಂಟ ಬತ್ತೆ ಮುಲ್ಪ ಒಂಚೂರು ಒಂದು ಅಲ್ಲಾಡೊಂದು ದೂರಡ ಒಲ ನಿಕ್ಲು ನವಿಲ್ದ ಸೌಂಡ್ ಉಂಡ್ಲಕ್ಕೆ ಏನೋ ತುಲೆ ಶೋಕ್ ಉಂಡು ಈ ಪ್ಲೇಸ್ ಮರ ಕಟ್ಟ ಅನ್ಪುನಂದತಿ ನಿಕುಲ್ ತೂವಲಿತ್ತ ಮುಲ್ಪ ಮರ ಮಾತ ಕಟ್ ಮನ್ಪುನ ಬೇಲೆ ಒಂದು ಅವು ಒಂಚಿಗ ಬೇತೆ ಕಡೆ ಬೋದು ಚಕ್ಕೋಷ್ಟು ಸ್ವಲ್ಪ ಚಾತ ಹೋಟೆಲ್ ಇತ್ತು ಅದನ್ನ ಬರ್ಬುಲು ಬಾಲೆಗೆ ಹುಷಾರಿದ್ದು ಬಂದು ಹೋಗ್ತೇವೆ ಶೃಂಗೇರಿ ಸ್ಟ್ಯಾಂಡ್ NR Pura ಬಸ್ ಇತ್ತು NR Pura ಸರಿ ನಾನು ಕೆರೆ ಕಟ್ಟಿರ್ದು ನಮ್ಮ ಮೈನ್ ಶೃಂಗೇರಿ ಬಸ್ ಸ್ಟ್ಯಾಂಡ್ ತನಕ ಇಡೆ ತನಕ ಬುಡಿ ಸುಧೀರ್ ನಮ್ಮನೆ ಊರ್ದಾರೆ ತುಲೆ ದಿಕ್ಕೆ ಬಕ ಮುಲ್ಪ ಒಂಜಿ ಕಾಫಿ ಲ ಬರ್ಪೇರು ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಏನನ್ನು ಸುಧೀರ್ ಅನ್ನ ಕೆರೆ ಕಟ್ಟಿರ್ದು ಶೃಂಗೇರಿದ ಬಸ್ ಸ್ಟ್ಯಾಂಡ್ ತನಕ ಬುಡಿಯರ್ ಮುಲ್ಪನಿ NR Puraಗ್ ಪೋಪಿನ ಬಸ್ನ ತಿಕ್ಕುನ್ ಪಂಡೇರು ಆಂಡ ಎಂಕ್ ಕುಡೋರ ರಿಸ್ಕ್ ದೆತನ್ ರೆಸ್ಟ್ ಎತ್ತಿಜಿ ಕೂಡ ವಾಮಿಟ್ ಬರ್ಪಿಲ್ಲ ಕಾಂಡ ಪಂದು ಐಕೋಸ್ಕರ ನೆಕ್ಸ್ಟ್ ಕುಡೊಂಜಿ ಹಿಚ್ಹೈಕಿಂಗ್ ಒಂಜಿ ಕಾರ್ ತಿಕ್ಕಂಡು ಕಾರ್ಡು ಇತ್ತನ್ ಪೋಂದುಲ್ಲ ಕಾವಾಡಿ ಇದೆಲ್ಲ ಇದು ಅಂತಲ್ಲ ಕಾಡು ಪ್ರದೇಶ ಸರಿ ಥ್ಯಾಂಕ್ಸ್ ಆದ್ಮ ಕೊಂಚ ಅನ್ನ ತಿಕ್ಕೇರು ಆರು ಭದ್ರಾವತಿ ನಂಚು ಪೋಯರಾಗಿತ್ತು ಈಗ ಆರನ್ನು NR Pura ಫೈನಲಿ ಏನಿತ್ತೆ NR Pura ರೀಚ್ ಆಯ್ ಕಾಂಡೇನು ಎತ್ತು ಒಂಜಿ ಆಜಿರ್ಬೋದ ಬಸ್ ಪಿದಡ್ದೈತಿ ಅವು ಲೆಕ್ಕ ಬಂಡ ಆ ಬಸ್ ಟೈಮ್ ಬತ್ತಿತ್ತು 11:45 ಗಂಟೆ ರೀಚ್ ಆತ್ವೆ ಆಂಡ ಮಿಡ್ಲಡ್ ಎಂಕೊಂಚೂರು ವಾಮಿಟ್ ಬತ್ತಿಲ್ಲ ಕಾಯ್ನಕ್ಕೆ ಆಯ್ನ ಬಕ ಹಿಚ್ ಹೈಕಿಂಗ್ ಮಲ್ತೊಂದು ಮತ್ತೆ ಫೈನಲ್ ಒಂಜಿ ರಡ್ಡು ಮುಕ್ಕಾಲ್ಗೆ ಇಡೆಗೆ ರೀಚ್ ಆಯ್ ಇತ್ತೆ ಅಣ್ಣ ಬರ್ಪೇರು ಬಕ ಅರ್ನೊಟ್ಟಿಗೆ ಅರ್ನ ಇಲ್ಲ ಕೊಟ್ಟೆ ನಾನು ಬಕ ನಿಕ್ಲೆಗ್ ನೆಕ್ಸ್ಟ್ ಇತ್ತೆ ಅಣ್ಣನೊಟ್ಟಿಗೆ ತಿಕ್ಕ ಇತ್ತೆ ತೋಲಿ ಏನಲ್ಲ ತಗೊಂಡು ರೇರ್ ಬತ್ತೇರು ಬಂದು ಪ್ರತಿಕನ್ನ ಬತ್ತೇರು ಇತ್ತೆ ಅರ್ನೊಟ್ಟಿಗೆ ಅಕಲ್ನ ಇಲ್ಲಾಗ ಪೋಂದುಲ್ಲೆ